ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ವರ್ಷಿನ್ ಕಿಚನ್. ಮಾತ್ರ ನಮಸ್ಕಾರ. ಇನ್ನು ನಮ್ಮ ಅಂಜಲ್ ಗ್ರೀನ್ ಮಸಾಲ ಬಂತು. ಅಂಜಲ್ ಕ್ಯಾಶ್ ಒಂತೆ ಮುಖ ಕಾಯಿ ಮುಂಚಿ ಬೆಳ್ಳುಳ್ಳಿ ಮುಖ ಶುಂಠಿ ಒಂದು ಉಪ್ಪು ಕೊತ್ತಂಬರಿ ಸೊಪ್ಪು ಮತ್ತು ಪುಳಿ ಮತ್ತು ಮಂಜಲ್ ಕೊಟ್ಟು ಪಾಡ್ದು ಚೂರು ಏನು ಪಾಡ್ದು ಗ್ರೈಂಡ್ ಉಂಟು ಮತ್ತು ಈತ ನೈಸಾಂಡು ಒಂದೊಂಜಿ ಬಾಜನ ಪಾಡ್ದು ಮಲ್ಲ ಬಾಜನ ಪಾಡು ಮತ್ತೆ ಇದು ದಪ್ಪ ಹಾಕೊಂಡು ನನಗೆ ಮೀನು ಪಾಡ್ಗ ಮಸಾಲೆ ಪೂರ ಟೇಸ್ಟ್ ಅದು ನಿಮಗೆ ತೋಲೆ ಮತ್ತು ಮೀನು ಎಗ್ ಪಾಡ್ಗ ಸರಿ ಕೋಟಿಂಗ್ ಮನ್ಪುಗ ಫುಲ್ ಮಸಾಲೆ ಮಿಕ್ಸ್ ಆಡಬೇಕು. ಪತ್ತೋಡು ಮಸಾಲೆ ಮಸ್ತ್ ಟೇಸ್ಟಿ ಅದಕ್ಕೊಂಡು ಹೊರ ಟ್ರೈ ಮನ್ಪುಲಿಕ್ಕೆ ಇತ್ತೆ ಒಂಜಿ ಕಾವಲಿ ದಿಕ್ಕ ಒಂದು ಎಣ್ಣೆ ಪಾಡ್ಗ ಮತ್ತೆ ಪ್ಯಾನ್ ಕಾಯಿನಾಗ ಒಂಚೂರು ಫ್ರೈ ಮಾಡಿ ಮತ್ತೆ ಬೊಕ್ಕ ನೋಡಿದ್ದೆ ಮೀನು ಪಾಡು. ಓಕೆ ಫ್ರೆಂಡ್ಸ್, ಈ ರೆಸಿಪಿ ನಿಮಗೆ ಇಷ್ಟ ಆಡ ಲೈಕ್ ಮಾಡ್ಲಿ, ಶೇರ್ ಮಾಡ್ಲಿ, ಕಮೆಂಟ್ ಮಾಡ್ಲಿ, ಒಕ್ಕ ಸಬ್ಸ್ಕ್ರೈಬ್ ಮಾಡ್ಲಿ. ನನ್ನದೊಂದು 8 ರೆಸಿಪಿ ದೊಡ್ಡ ಫ್ರೆಂಡ್ಸ್. ಹಾಯ್ ಫ್ರೆಂಡ್ಸ್.